ಇಜ್ಜಿ, ಬಟ್ ಪಾತೆರ್ವೆ. ದಾದ ಪಂಡ ಮಸ್ತ್ ಖುಷಿ ಆಪುಂಡು. ಆರ್ನ ಕವನ ಆವಡ್, ರೈಟಿಂಗ್ ಸ್ಕಿಲ್ಸ್ ಸ್ಪೆಷಲಿ ಎಂಕ್ ಮಸ್ತ್ ಇಷ್ಟ ಆ ಬರೆಪುನಂಚಿನ. ಸೊ ಆ್ಯಕ್ಚುಲಿ ಇತ್ತದ ಜನ್ರೇಷನ್ಸ್ ಮಾತ ಆ ಕವನ ಆತಂಡ ಧಾರಾವಾಹಿ ದಾದ ಬರೆಪೇರು, ಐಟ್ ಮಾತ ಇಂಟ್ರೆಸ್ಟ್ ಇಜ್ಜಿ. ಬಟ್ ಎಂಕ್ ಇಂಟ್ರೆಸ್ಟಿಂಗ್ ಉಂಡು, because ಎಂಕ್ ಬುಕ್ಸ್ ಪಂಡ ಮಸ್ತ್ ಇಷ್ಟ, ಓದುವೆ ಮಸ್ತ್. ಅಂಚದ ಅರ್ನ ಬರವಣಿಗೆಲ್ಲ ಎಂಕ್ ಮಸ್ತ್ ಇಷ್ಟ ಆದಿತ್ತೆ. ನಾನು ಪನ್ಪೆ, ಅರ್ನ ರೈಟಿಂಗ್ ಸ್ಕಿಲ್ ಒಂಥರ ಡಿಫ್ರೆಂಟ್ ಉಂಡು, ಮಾತೆರ್ ಮಾತೆರ್ಲಕ ಇಜ್ಜಿ. ಸೊ ಮಲ್ಲ ಮಲ್ಲ ಕವಿನಕುಲು ಉಲ್ಲೇರು, ಆಂಡಲ ಆರ್ನ ಒಂಜಿ ಸ್ಪೆಷಲ್ ಸ್ಕಿಲ್ ಉಂಡು ಬರೆಪುನಂಚಿನ, ಅವು ಎಂಕ್ ಮಸ್ತ್ ಇಷ್ಟ ಆಗುತ್ತೆ. ಬೊಕ್ಕ ದಾದ ಪಂಡ ಈತ್ ಮಲ್ಲ ಗ್ರೂಪ್ ಒಂಜಿ ಕ್ರಿಯೇಟ್ ಆತಿನ ಐಟ್ ಏನು ಮಾಮಿಂಡು ಅಜ್ಜೆರುಲ್ಲೆರ್. ಅಕ್ಕ ಉಲ್ಲೇರು. ಸೊ ಮಾತೆರ್ಲ ಮಸ್ತ್ ಜನ ಅಕ್ಕನಕ್ಕಲು ಉಲ್ಲೇರು. ಇಂಚಿನ ರಿಲೇಷನ್ಶಿಪ್ ಬಾಂಡಿಂಗ್ ಇತ್ತದ, ಅದು ಅವು ನಾವು ಇಂಪಾರ್ಟೆಂಟ್. ಇತ್ತದ ಜನ್ರೇಷನ್ ಆ ಬಾಂಡಿಂಗ್ ನಲ್ಲ ಇಂಚ ಕೀಪ್ ಮನ್ಪುಂಡಮ್ಮ. ಸೊ ಅದಕ್ಕೋಸ್ಕರ ಆ ಬಾಂಡಿಂಗ್ ಕ್ರಿಯೇಟ್ ಆಯ್ನಕ್ಕೆ ಮಸ್ತ್ ಖುಷಿ ಉಂಡು. ಸೊ ಫ್ರೆಂಡ್ಸ್ ತಿಕ್ಕೇರು, ಮಸ್ತ್ ರಿಲೇಷನ್ಸ್ ತಿಕ್ಕೇರು, ಒಂಜಿ ಫ್ಯಾಮಿಲಿ ತಿಕ್ಕಂಡು. Thanks for everything. Thank you Kishore, thank you so much. ಒಂಜಿ ಆಪರ್ಚುನಿಟಿ ಕೊರ್ನಕ್ಕೆ, ಪಾತೆರ ಒಂಜಿ ಆಪರ್ಚುನಿಟಿ ಕೊರ್ನಕ್ಕೆ thank you. This is a golden opportunity what is, so thank you so much.